ಉಳ್ಳಾಗೆಲ್ದಕ್ಕೆ ಕುಂಡ ಏರಿ ಗೊತ್ತಾಪುನೆ ಗುಲಾಬಿ ವಾ ವಾ ಈಯ ಬತ್ತನಿಯ ಯಾನ್ ಇತ್ತೆ ಬತ್ತನೆ ಅಣ್ಣ. ಹೌದು, ಹೌದು, ಹೌದು. ಅಣ್ಣ ಎಂಚೊಲ್ಲ ಅಣ್ಣ. ಯಾನ್ ಸೌಖ್ಯ ಆ, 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 ಆ. ಈ ಎಂಚೊಲ್ಲದೆ ಎಂಕದ ಆಯ್ತಲ್ಲ ಸರ್ರಗು ಸುಖ ಇಜ್ಜಣ್ಣ. ಹಾ. ಕೈ ಕಾರ್ ಪೂರ ವಾಪುಲೆಪುನೇ ವಾಪುಲೆಪುನೇ. ಹಾ, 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 ಹಾ. ಅತ್ತೆ ಅಣ್ಣ ಹಾ. ಮದ್ಮೆಡ್ ದುಂಬು ಏನನು ಏತಲ ಆಕಡೆ ತೂ ಒಂದಿತ್ತ ಅಣ್ಣ. ಗುಲಾಬಿ ಅಬ ಅವು ತಿನ್ನು ಉದು ತಿನ್ನು ಏತಲ ಆಕಡೆ ತಾಂಕದ ಇತ್ತೆ ನಿಕ್ಕೆ ನಂಚ ಬರ ತೂ ಒಂಡ್ರ ಹಾಪುನಣ್ಣ. ಹೌದಾನೆ ಅಣ್ಣ? ಗುಲಾಬಿ ಮದ್ಮೆ ಪೋಯ್ ಬೊಕ್ಕ ಪೊನ್ನಗ ಸರ್ವಸ್ವನ್ನ ಕಣ್ಣನಿಲ್ಲ. ಅವ ಆತೆಯ. ಅವಳು ಕುಳ್ಳುದ ಅನ್ನೆ ಮೆಗ್ದಿ ಮೆಗ್ಗೆ ಬಡ್ದು ಎನ್ನೊಂದು ಪೆರಾಪುನ. ನಿಜಪ್ಪ. ಹಾ ದುಂಬ ಅಣ್ಣ ಮದ್ಮೆ ಆತು. ಹಾ, ಹಾ. ಯಾರು ಪೊರ್ಲು ತೂ ಒಂದಿತ್ತೇನು. ಆ, ಆ, ಆ. ಅಂಡ ಒಂಜಿ ವಿಷಯ ಮನ್ಪೇನು. ಹಾ. ನಿನ್ನ ಕಣ್ಣನ ಕುಂಜ ಪುಳ್ಳೆತ್ತ ಬಾರಿ ಪೊರ್ಲುಡು ತೂಂದಿತ್ತೆ ದುಂಬು. ಆ ಭಯ ಅಣ್ಣ ದಾಯ್ತ ಕಾಮಿ ಕಾತೇರ್ನೆ. ಆನೆ. ಆ ಜನ ದಾಯ್ತ ಬರೋಡು ತೂತನೆ. ಆನೆ. ನಿಕ್ ನೆಂಪಿಜ್ಜಣ್ಣ. ಹಾ. ಆನಿ ಮದಿಮೆ ಅದು ಯಾನ್ ಒಂಜಿ ವರ್ಷದ ಬಂದಿನಲ್ಲ. ಹಾ. ಅಂತ ಒಂಜಿ ದಿನ ಪುಲ ಕಾಡಲಕದ ಬಂಡೆ ಎಂಕಲ್ ಅಲ್ತಾರೆ ಎಂಕ ಪಂಡಿತ ದೆಂಜಿದ ಗಜಿ ಪೊತೀನ್ರೆ ಆಸೆ ಆಪುಡುಂದು ಬಂಡೆ ಆಯ್ಕ ಗುಲಾಬಿಯೇ ಕಡೆ ದೀಲ ಇತ್ತೆ ದೆಂಜಿ ಕಣಪೆಂದು ತುರ್ಕಲ ಕೊಂಡು ಪೋತಿನಾರಣ್ಣ ಇರುವ ವರ್ಷ ನನ್ನ ದೆಂಜಿಗ ಪೋತಿನಾರಣ್ಣ ದೆಂಜಿಲ ಇಜ್ಜಿ ದೆಂಜಿಗ ಪೋತಿನ ಕೈಲ ಇಜ್ಜಿ ವಾ ಅಣ್ಣ ಇರುವ ವರ್ಷ ತುಂಬು ದೆಂಜಿ ಕಂದರ್ರೆ ಪೋಯಿನ ಎನ್ನ ಕಂಡ ನೀ ಪಿರ ಬತ್ತಿದ್ದೀರೆ ಅಣ್ಣ. ಯಾ, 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 ಯಾ. వాళ్ళ చిల్లర కొరకు కడ పుಡ್ಲೆ ಮಾರಾಯ. ಏನೆಗ್ಯ నట్టునక్లత. ಸಕ್ ಅವ ಎನ್ನ ಮೆಗ್ದಿ ಗುಲಾಬಿ ಐತೆ. ಎನ್ನ ಮೆಗ್ದಿ ಗುಲಾಬಿ ಉರುಳುದು ಒಯ್ದಿನಿಯ. ಗುಲಾಬಿ. ಹಾ. ಅಬ್ಬ ಅಂದು ಗುಲಾಬಿ ಅತ್ತ ಅಬ್ಬಲ್ಲಿಗೆ ಹೆಚ್ಚಿನ ಸೌಂಡ್ ಮಾರ್ರೆ ಶುಭ. ಅಬೇ ಅಣ್ಣ ಆಯ್ತು ಆಯ್ತು ಅಂತ ಆತಿರ್ನೆ. ಹಾ ಅಂಚನೆ. ಆ ನನ್ನ ಒಂದು ನಮ್ಮ ಗೌರಿ ಬೆತ್ತ ಕಂಜಿ ಬಾಡಿಯಲ್ಲ. ಅಂದ. ಆ, ಈ ಸಲ ಕಂಜಿ ಬಾರ್ದಿನಿ ಆನೆ. ಹಾ. ರಾಮ ರಾಮ ದೇವರೇ ಆನೆ ಗಂಜಿ ಮಾಡ್ತಾನೆ. ಆನು ಆನು ಗಂಜಿ ಬಾರ್ದಿನಿಯ. ಆನು ಗಂಜಿ ಬಾರ್ದಿನಿ. ಓ ನಿಕ್ಲಂಚಿ ಪೂರ ಆನೆ ಗಂಜಿ ವಾಡ್ನ ಎಂಕ್ಲಂಚಿ ಪೂರ ಪೊಣ್ಣು ಗಂಜಿ ವಾಡ್ನ. ಪೆತ್ತ ಕಂಜಿ ಬಾರ್ದಿನ ಆನು. ಪೆತ್ತ ಕಂಜಿ ಬಾರ್ದಿನ ಆನು. ಆಂಡಿ ಮರ್ರೆ ಇದು ಕಣ್ಣು ಮೇಲೆ ಮಲ್ತಿಯರ್ನ ಮಾತಿರ್ನ ಅತ್ಯ. ಅಣ್ಣ ಅಣ್ಣ ಅವೇ ದೈತಿ ಕಂಚನೆ ಎರ್ಪುಣೆ. ಚೂರು ಮರ್ಲಿಯ. ಒಂದು ಅಲ್ಲ ಅಲ್ಲ ಒಂದು ನಮ್ಮ ರಶ್ಮಿನ ಪೊದ್ದುತ ಸಂಗತಿ ಆಯ್ತಾ ನಿನಗೆ? ಹಾ ವಿಠಲೆ ಒಂಜಿ ಪೊದು ಅಂತಿತ್ತೆ. ಅಂಚ ಯಾರು ಮದ್ದು ದಿವಸ ಬಾತಾರೆ. ಅಂಡ ಆಲು ಒಂದು ಬರ ಅಡ್ಡು ವರ್ಷ ಬರ್ಚಿ ಅಡ್ಡು ವರ್ಷ ಬರ್ಚಿ ಬಣ್ಣದುಲ್ಲಲ್ಲಿ ಬಗ ಇತ್ತದ ಬೊಲ್ಲ ಬಾತಾರ ಅಪ್ಪಜಿಯ. ಅವಾತೆಯ. ಹಾ. ಇತ್ತದ ಜೋಕುಲ್ದ ನಮ್ಮದಾಯ್ತಲ್ಲ ಅನ್ಕುಲಕ ಇಜ್ಜಿ ಜೋಕುಲ್ದಾಯ್ತ ಅನ್ಪನ ಅವೇ ನಮಕ್ಕೆ ಏನೊಂದು ಪೋಯ್ದ್ರು. ಆತ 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 ಆತ. ಹಾ. ಆಯ್ತುಂಡತೆ ಅಣ್ಣ ನಮ್ಮ ಐಸುಗೊಂಜಿ ಏತು ಪೊದು ಬರ್ಪುಣೆ ಅಂದ್. ಅಂದ. ಆ, ಅಬೇ ಬರೀತಿಲ್ಲದ ವಿಜಯ್ ಇಜ್ಜೆನ. ಹಾ. ದಿನೋಲ ಕೇನ್ಬೆಯ ಕೊರ್ಪರ ಕೊರ್ಪರ ಅಂದ್. ದಾದೆ ಪುಚ್ಚದಗಿನ್ಯಾ. ಅತ್ತಿಯ ಮಗಲೇನು ಮದ್ಮೇಲ್ತು ಕೊರ್ಪರ ಅಂದ್. ಅಂಚ ಕಟ್ತಾರೆ ಕಟ್ತಾರೆ ಅಂದ್ಗೆ ನಾನು. ಅಂದ್. ಅತಿ ಅಣ್ಣ ಅಯ್ಯಂಚ ಕೇಂಡೆ ಪಂದಿಂಗಚ್ಚ ತುರ್ಕ ಮದ್ಮೇಲ್ತು ಕೊರ್ರೆ ಅಪ್ಪುನಣ್ಣ ಯಾನ್ ಎರಡೊಂಜಿ ಪಾತ್ರ ಕೇನೋ ಚಣ್ಣ ಅಣ್ಣ ಇಂಕಿತ್ತಲ ನೆಂಪುಣ್ಣಣ್ಣ ಯಾನಾನಿ ಆಸತ್ರೆಡು ಐಸುನು ಪೆದದು ಬೆಡ್ಡು ಜೆತ್ತು ದುಪ್ಪುನಗ ಐಸ್ ಪೂರ ಕಲಂಟದು ಬೆಡ್ ಪೂರ ಚಂಡಿ. ದಾಯ್ತಯ. ಬುಕ್ಕ ಐಸಿನ ಬೆಡ್ ಹಿಡ್ದೆ ಇದ್ದಿತ್ತು. ಸೇ ಅಂಚತ್ತು ಐಸು ಪಂಡ ಎನ್ನ ಮಗಲು ಐಶ್ವರ್ಯ. ಆನ ಮಗಲ ಐಶ್ವರ್ಯ. ಇತ್ತ ಐಶ್ವರ್ಯ ಬಂತಿದ್ರಿ ಇಲ್ಲ. ಯಾನಯ. ಏನ್ ಅವಸ್ಥೆ ಮಾರ್ರೆ ಐಶ್ವರ್ಯ ತುಯ್ಯರ ಎಂಚ ಉಳ್ಳಲಿ ಈ ಪೊಂಜನೊಂಜಿ ಸರಿ ತೂಲೆಗೆ ಮಲ್ಲೊಂಜಿ ಸಿಂಟ್ಯಾಕ್ಸ್ ಡ್ರಮ್ ಇಲ್ಲ ಕಾಬ್ಜ ಅಕ್ಕ ನೀನೆಂಚಿನ ಅಂಗನವಾಡಿದ ಪುಟ್ಟಿ ತಿನ್ಪಾರ. ಇಜ್ಜ ಯಾನ್ ಪೆತ್ತಗ ಬಾಡ್ ನಾ ಪುಂಡಿ ತಿನ್ಪುಣೆ. ಪುಂಡಿಯ. ಆ. ಕೈತಲ್ಪ ಅರ್ಕಂಜಿದಿವಲ್ಲ ದೊಡ್ಡ ದಿಕ್ಕಿತ್ತು ಸೈವಾರು. ಈ ಪಾಯಾರ. ಆ, ಅಣ್ಣ ಎಂಕಿತ್ತಲ ನೆಂಪುಂಡಣ್ಣ ಯಾನೆ ಆಸತ್ರೆಡು ಬಾಲೆ ನಿಂಚ ತಕ್ಕದು ಬಣ್ಣಿನ ಮಾತೇರ ಗುಲಾಬಿಯೇ ನಿನ್ನ ಮಗಲೇ ನಿನ್ನ ಮಗ ಖೇ ಕೊರಡು ಅಂತು. ಅಣ್ಣ ಈ ಸಲ ಎಂಕ್ಲೊಂಜಿ ಬಂತತ್ತಣ್ಣ ಅವೇನೊಂಜಿ ನಿಗಂಟು ಮಲ್ತು ಪೋಯ್ದ್ರು ಅಂದ್. ನೆನಪುಂಡಿದೆ ಕಾಲ ಕೂಡುದು ಬರಡು ಮಾತ ಸರಿ ಮಲ್ಪುಗ ತಾನೆ. ಆ ಸಂಗತಿ ನೆನಪಿತ್ತು ಯಾವ ಅತಿ ಅಣ್ಣ ಒಂದು ಪುರ ಸಂಗತಿನಿ ಯಾನು ಪಾತೇರ್ನೇನಣ್ಣ ಎಂಕಲ್ ತಾರಿತ್ತದ ಆರು ಪಾತೇರ್ದೋಡು ಓ ಅಣ್ಣ ಇರುವಾಡ್ ತುಂಬ ದೆಂಜಿಗಂದರೆ ಪೋಯ್ನ ಎನ್ನ ಕಂಡ ನೀ ಪಿರ ಬತ್ತಿದ್ದೀರೇ ಅಣ್ಣ. ದಾದೆ ದಾದಮ್ಮ ಕಟ್ಟಿಗ್ಲಾರು ತೋಜಣ್ಣ ಕಟ್ಟಿಗ್ಲಾರು ಮೂಲಿ ತಿಂತಿದ್ರು ಮುಂಚೆ. ಲಕ್ಯ ಓ ಲಕ್ಕ. ಲಕ್ಕಿ. ಈ ಲಕ್ಕ ಬಾ. ಮೂಲಿ ತಿನ್ನು. ಓ ಓ ಓ ಮಂಡ ಸಮಾಚಾರ ಅವನಿಗೆ. ಹಾ. ಉಂದಾದೆ. ಆ ದಿಕ್ಕಡಣ್ಣ ದಿಕ್ಕಡ ದಿಕ್ಕಡ ದಿಕ್ಕಡ. ಅಣ್ಣ ನಿಕ್ಕ ಐಸಿನ ಸಂಗತಿ ಗೊತ್ತು ನನ್ನ. ದಾದೆ. ಆಲ ನಿನ್ನಡೆ ಬರ್ರೆ ಪೋಯಿ ವಾರ ಪಿದಾಡ್ದಲ್ ಇಂದು. ಅಂದ. ಅತ್ಯ ಬಾಲಂಚ ತುರ್ಕಲ್ ಹಾಕೊಂಡು ಪಿದಾಡಿಯಲ್ಲ ಎಂಕಂಚ ತುರ್ಕಲ್ ಹಾಕೊಂಡು ಬರ್ರೆ ಅಪ್ಪನಣ್ಣ ನಿಗ್ ಗೊತ್ತಿದ್ದಣ್ಣ ನಮ್ಮ ನಾಯಿಗೆ ಪೇರು ಪಾಡೋಡು ಪುಚ್ಚೆಗೆ ಗಂಜಿ ಪಾಡೋಡು. ನೀವು ಅಕ್ಕ. ಓ. ಆ ನಾಯಿ ನಿಂಚಿ ಮಲ್ತು ಪುಚ್ಚೆ ನಂಚಿ ಮಲ್ಪಲಿ. ಹೌದಾಯ್ತೈಕ್ಯಾ. ಆ ಪುಚ್ಚೆ ಪೇರು ಬರಡಿ. ಆ. ನಾಯಿ ಗಂಜಿ ತಿನ್ನಡಿ. ಆ. ನಿಕ್ಲು ಮಣ್ಣು ತಿನ್ನಿ. ಅಣ್ಣ ಐಟುಂಡತಣ್ಣ ನಮ್ಮ ರಡ್ಡು ಪೆರಡೆ ಕೂಡ ಕಾಪುಡುಂಡು. ಹಾ ಒಂಜಿ ಪುಂಜೆ ಪಾಡು ಬಿದ್ದಿರಡು. ದಾಯ್ತಯ. ఒక పెరట ಕಾಪುದೇ ಹೋತು. ಕಿನ್ನಿ ಅಡಪೆರೆ ಕಾಪುಡು ಗುಲ್ದುನೆ ಎಂದು. ಕಿನ್ನಿ ಕಿನ್ನಿ ಹೊಡಪರೆ ಕಿನ್ನಿ ಹೊಡಪರೆ ಕಾಪಡು ಕೊಡ್ತೀನಿ. ಕಿನ್ನಿ ಹೊಡಪರೆ ಮುಗಿರಿಂಚ ಬರ್ರಿ ಒಂದು ಕಿನ್ನಿಯ ಒಂದು ತೆತ್ತಿದೇರೆ. ಅಯ್ಯೋ ಇರು ಇರು ಗೊತ್ತಾಗ್ತದೆ ನನ್ನ ಕಿನ್ನಿಂಚ ಕಿನ್ನಿಂಚ ಒಂದು ತೆತ್ತಿ ಅವೇ ಪೆಲಕೆ ಇಂಚ ಓ ಪೆಲಕೆ ಓ ಕಡೆ ಪ್ರಿಯಲ್ಲು. ಓ ನಾರಾಯಣ ಇಬಡೆ ಮಾತಿರ್ದೆ ಬಾಲೆ ಅವಳೆ ಬಾಕಿಯ ಆ ಬಲಿ ಐಸೋ ಮಾಮೂಲ ಪುಡೆ ಬಾಲಕ್ಕೆ. ಅಯ್ಯೋ ಐಸೋ ಬಲ ಲೆಪ್ಪುನೆ ಏರಡು ಏರಡು ಕಾಪುನಿ ಅಲ್ಪ ಏರಡು ಬಂದು ಬಲ ಬಲ. ಅಬ್ಬೆ ಹೋ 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 ಅಮ್ಮೇರ್ ದಿಕ್ಕೇರ್ ಓಲ್ದಿ ಅವಳು ತೊಟ್ಟೆರ್ ದೆಂಜಿ ಕೊನ ಒಂದಿತ್ತೇರು ಯಾನ್ ಬರಿಯರ ಬಂದು ದೆಂಜಿ ಒಕ್ಕೆಗೆ ಬೊಚ್ಚಿನ ಅಂದಿದ್ದು ರಜೆ ಕುದುರೆ ಯಾರ್ಯಾರು ನಮ್ಮೇರಿಂದ ಬರ್ಬದಿ ಭಾಷೆದ ಅಂತಿನ ಆ ಬಾಯ್ ಅಣ್ಣ ಅಲ್ಡ ಅಲ್ಲಿ ನಮ್ಮೇರು ಇರು ವರ್ಷ ತುಂಬ ಜಂಜಿ ಕಂದಾರೆ ಪೋತಿನ ಅರ ಸಂಗತಿನ ಬಂತನೆಯ ಇತ್ತೆ ಊರು ಡೇರ್ಲ ತೊಟ್ಟಿಡ್ ದೆಂಜಿ ಕಂದಾರೆ ಇಜ್ಜಿಯ ಅವೇ ನಮ್ಮೇರ ಅವೇ ನಮ್ಮೇರ ಅಂತ ಕೇಳ್ನೆಯ ಪನಿತು ಬುದ್ಧಿ ಬನ್ನಿಯ ಬಾಲೆ ಅಂಚ ಬದ ಪಂಡ್ರ ಬಲ್ಲಿದೆ. ಮಾಮ ಓ ಓ ಓ ಓ ಮಾಮ ಒನಸ್ ಮಂತರ ಇತ್ತೆಂಚಿನ ಮಧ್ಯಾಹ್ನತ ಕಾಜಿಪುದ ಆಯ್ತಾ ದೆಂಜಿಯ ಯಬೇ ಮೂಲ ದೆಂಜನ ನಾನೇ ಇಲ್ಲಲೇ ಪಲಾಪೆ ದೆಂಜೆ ಕಾಜಿ ಬಂತ್ನೆ. ಹೌದಾಗಿ ಹೌದಾಯ್ತು ಕಂಡ ಎಂಕಲ್ ದೆಂಜಿ ಕಂದರೆ ಪೋತಿನಾರ್ ಬಿರ ಬೈದ್ಯರತ ಅಂಚ ದಿನೋಲ ದೆಂಜಿದ ಕಜಿಪ್ ಮಾಲ್ತನೈತ ಕಮ್ಮೆನ ಗಂಡಲ ಬಿರ ಬರ್ವೇರು. ದಾದವ ಪಿಜಿನನ್ನ ಆ ಜೋಕ್ಲೇನ್ ಕೋಡಿ ಕಟ್ಟಾರನೆ ಪುನಃ ಸಂತೆ ಈ ಭೋಜನದಿ ಮಾಮಿ ಬಾ ಬಾ ಯಾಪಾತ್ತರಿ ಯಾನಿತ್ತೆ ಬರ್ತೀನಯ್ಯ. ಯಾನ್ ಎನ್ನಿಯೋದೆತ್ತೆ ಈ ಸರ್ತಿ ತಾನೆ ಮಾಮಿ ವೈದ್ಯರು. ಅಬ್ಬಬ್ಬ ಯಾನು ಕ್ರೈತೋನಿತ್ತೆ ಸುಬಾಕರ್ ಇಂಕ್ಲಿನೇ ಹತ್ತೊಂದು ಪೆಂದು ಅಬ್ಬದಿ ನಿನ್ನ ಮಾಮನೆ ಮಗೆ ಬೈದಿನಿ ಪಾತಿರ್ದಿ ಅಪ್ಪ ಯಾರ್ ಪಾತಜಿ ಪಾತರು ಅಬ್ಬದಿ ಪಣಿತ್ತು ಪಾತಿರ್ದಿ. ಅಪ್ಪಗೆ ನಾಚಿಕೆ ಆಗುಂಜೆ. ಈ ಪಣ್ಣಗೆ ತಾಯ್ತ ನಾಚಿಕೆ ಏ ನಾಚಿಕೆ ಅಪ್ಪ ತುಂಡಾಲ ಅಬ್ಬ ಕುದುರೆ ಕುತ್ತ ಉಂಟೊಂಡಲ್ ಮಾಮಿ ಬೈದಿನ ಕಣದೊಜ್ಜದಿ ಇಡೆ ಬಲ್ದಿ ಇಡೆ ಬಲ್ದಿ ದಿದಿ ನಿಕ್ಕ ಮದಿಮೆ ಗೊತ್ತುಂಡಿದ್ದಾನಿದಿ ಈ ಮದಿಮೆ ಅಂದ ಅಂಚನೆ ಕುಲ್ಲಿ ಅಂದಂಡ ನಿನ್ನ ಮೆಕ್ಲಿಗೆ ಮದಿಮೆ ಆರಪುಣ ನಿನ್ನ ಫಲನಕ್ಲಿಗೆ ಮದಿಮೆ ಆರಪುಣ. ಮಾಮಿ ಮದ್ಮೆ ವಿಷಯ ಬೊಕ್ಕ ಪಾತಿರ್ಕ ನಿಕುಲ್ ಬತ್ತಿ ಸುಮಾರು ಕೊಡ್ತಾಳು ಬಲೆ ಉಲೈ ಪೋಯ್ ಬಲ್ದೆ ಯಶು ಒನಸ್ ಮಲ್ಪುಗ. ಅವನು ಪುಣಪು ಒನಸ್ ಬೊಕ್ಕ ಅನ್ಬುಗ ಬಲ ನಮ್ಮ ಗಬ್ಬುಗ. ಅಪ್ಪೆ ಪೊನ್ನಾಗ ಬೊದುನಾಡ್ಯರ ಬಂದು ಪೊಣ್ಣು ಗೊಬ್ಬರ ಬಂದುಂಟು ಬೊಕ್ಕ ಲೋಕ ಮುರ್ಕಂದಿಪ್ಪ. ಅಣ್ಣ ಒಂಜಿ ಅಪ್ಪೆ ಪೆದಿ ಜೋಕುಲಕ ತೋಜ್ಜನಯವು. ಅಣ್ಣ ಒಂಜಿ ಅಮ್ಮೆ ಪೆದ್ದಿನ ಜೋಕುಲಕ ಇಜ್ಜಣ್ಣ. ದಾಯ್ದೆ ದಾಯ್ತಾ ತೇರ್ನೆ ಅಬಾಯೆ. ಈರ್ ಬಲೆ ಮಾಮಿ ಲೈ. ಅಣ್ಣ ಅಣ್ಣ ಒಂದು ಬಾಲೆ ಗಿರಿದರೆ ಒಲ್ಲೆ ಬಾಲೆ ಗಿರಿದರೆ ಒಲ್ಲೆ. ಎಂಕ್ ಅವು ಒಂಜಿ ಕೇಂದ್ರ ಪುಣ್ಣಿನಡ ಅತಿಯ ನಿನ್ನಿಲ್ಲ ಗಿರಿದರ ಬತ್ತಂದ ಬಾರಿ ದಾಯ ಕಾಸು ಒಪ್ನಿ. ಅಬ್ಬ ಏರ್ ಬನ್ನಿ ಯಾನೆ ಬಗಾ ಸೊರ್ತೆ ಎಂಬೆ ದಾಯ್ತಾ ತೇರ್ನೆ ಈ ಕಾಸು ಕೊಡ್ತಾಯಿ ಏ ಎಂಬ ಕೊಡ್ತೆ ಆ ಇಡೀ ಭಾರತದ ಗಿರಿ ಒಂದು ನೀ ಗೊತ್ತಿಲ್ಲ ನಿಕ್ಕು. ಅಬ್ಬ ಅಂಚೆ ಪೂರ ಜೋಕ್ಲೇನ್ ಪಂಡ್ರಲ್ಲೇ ದಾಯ್ತಾ ಅರ್ತೆ ದಾಯ್ತು ಅರ್ತೆ ಈ ದಾಯ ಅಂಚೆ ಮಲ್ಪುಲ್ಲ ಯಾನ್ ದಾಯ್ತಾ ಕಾಸು ಕೊಡಿ ದಾ ಉಂಟು ಆಕ್ಚುಲಿ ಮೋಸ್ಟ್ಲಿ ಮೋಸ್ಟ್ಲಿ I ಥಿಂಕ್ಲಿ ದೀಪದೊಂಜಿ ಬಾವ ಮಾರ್ದಲೆ ಬರ್ತದೆ. ನನ್ನ ಅಣ್ಣ ಜೋಕ್ಲೆಗೆ ಪಣಿತ ಬಸ್ಸದ ಖರ್ಚು ಪಡೆದು ಯಾನ್ ಕಾಸು ಕೊಚ್ಚಿ ಆ ಕಾಸು ಕೊಚ್ಚಿ ಆ ಏ ಎಲ್ಲ ಬರಿದಿರ್ತದೆ ಗೊತ್ತಿಲ್ಲ ನಿಕ್ಕು. ಇದು ಪಂಡನಿಗೆ ಬತ್ತನಿಗೆ ಮಗನೇ. ಓ ಓ ಗುಲಾಬಿ ಈ ಈ ಈ ಈ ಸೀದಾ ಹೋಗ್ ನೋಡಿ ನಿನ್ನ ಪಾತಂದಿ ಪಾತಂದಿ ಹೋಗ್ ನೋಡಿ ಗೊತ್ತಿಲ್ಲಪ್ಪ. ಅಣ್ಣ ಅಣ್ಣ ಜಮಲಿ ಇದು ವಿಷಯ ಗೊತ್ತಲ್ಲ ಇದು ವಿಷಯ ಗೊತ್ತಲ್ಲ ಇಂಕ ವಿಷಯ ಗೊತ್ತಾನೆ ದಾದಾ. ಇತನ್ ತೋರದೊಂಜಿ ಬಡ್ಡಿ ಬರಬ್ಬು ಹತ್ತಂದಿ ಅವ್ವತ್ತಿ ಗಿರಿಧರಣ್ಣಗ ಮದ್ಮಾಂಡಿಗೆ ಅಂತ ಗಿರಿಧರಣ್ಣಗ ಮದ್ಮಾಂಡಿಗೆ ಆವಡು ಮಾರ ಇಟ್ಟು ಮಲ ಸಂಘ ತಿಂತಿಲ್ಲ ಗಿರಿಧರ ಅಣ್ಣ ತಾವಡಿ ಹೆಚ್ಚಿನ ಆವಡಿ ಅದೇನು ಗಿರಿಧರ ಬಣ್ಣನೆ ಹೋಗಿ ಮದ್ಮಾತಿ ಐತಿ. ಆಮದವ್ರು ಏರ್ನೆಲ್ಲ ಪನ್ನೆರಡು ಒಂದು ಮದ್ಮಾತ್ರಿ ಬುಕ್ ಹೆಚ್ಚಿನ ನಿಕ್ಕೇರ್ ಬನ್ನಿ ಅವಳು ಅಂಗಾಡ್ದವಳು ಪೂರ ಬಣ್ಣದುಲ್ಲಿರು ಮುಖ ಮಲ್ಪ ಏರ್ನೆಲ್ಲ ಬಂತಿದ್ದೆ ನೀ ದಾನೆ ಸಾವು ಪೆಟ್ಟು ಕಮ್ಮಿಲೆಕ್ಕ ವಾತ ಓ ಅಣ್ಣ ಅಂಗಾಡ್ದವಳು ಬಂಡ ಅಂದ ಅಮ್ಮೇರ್ದ ಬಣ್ಣಂದೆ ಮದ್ಮಾತಿ ಐತಿ. ಓ ಇತ್ತ ಅಮ್ಮೇರ್ನ ಬಂತಿದ್ದೇನ ಗೊತ್ತು. ಅಮ್ಮೇರ್ನ ಪಂಡಿತಿನ ಬರ್ಚಿ ನಾನು ಈ ಪನ್ನೇರ ಒಬ್ಬನ ಬರ್ಚಿ ಅದಕ್ಕೆ ಬರಸಂಗ ಬರ್ಚಿ ಪನೋಡಣ್ಣ ಈ ವಿಷಯವನ್ನು ಪನೋಡು ಇಂದೇ ನಮ್ಮ ಮಗೆ ಮದ್ಮಾತನ ಅಮ್ಮೇರೆಗಿತ್ತ ಗೊತ್ತಾಂಡ ಈ ಬೇಜಾರೈತವಣ್ಣ ಏನು ಪೂರ ಪನ್ನೇರ ಫೋರ್ಚ್ ಪನೋಡಣ್ಣ ಈ ವಿಷಯವನ್ನು ಪಂಡಿತಿನ ನಿಂಗೆ ನಿದ್ರೆ ಬರಂದ ಸತ್ಯ ಅನ್ಪ నీకు ಗೊತ್ತಿತ್ತು ಚಂದ್ರು ಬಾಬಣ್ಣకు ತುಂಬಿರಡ್ಡೆ ಅಟ್ಯಾಕ್ ಆತ್ರಿ ಈ ವಿಷಯಕ್ಕೆ ಅಂದ್ರೆ ಮುದ್ದಿನ ಅಟ್ಯಾಕ್ ಆತು ಬಾಬಣ್ಣ ಪಡ್ತವೇರು ಮಾರ್ರೆ. ಓ ಅಣ್ಣ ಎಟಕಿನ ಬೋಡಿದ್ದು ನಮ್ಮ ಪಣಂದೆಗಳು ನಂಡ ಎಲ್ಲ ಗೊತ್ತಾಯಿಲ್ಲ ಬೇಜಾರ ಕುಲ್ಲೆ ಮಾಡಿ ಪನೋಡು ಈ ವಿಷಯವನ್ನು ಪನೋಡು ಪಣಂದೋಡು ಚೆಕ್ಕಿ ಬಾಬಣ್ಣ ಓ ಬಾಬಣ್ಣ ಏರಿಯಾ ಲೇ ಯಾನು ಹೊರಬಲೆಗೆ ದಾದ ವಿಷಯ ನಾಲ್ಕು ನಾಲ್ಕು ಇದು ಬರೋಚಿ ನೀರು ಕುಲ್ಲೆ ಮಾಡಿ ಪನೋಡು ಈ ವಿಷಯವನ್ನು ಪನೋಡು ಪಂಡಿತಿನ ಬೇಜಾರಾಯ್ತಾವು ಆವಂದ ಇರೋ ಕುಲ್ಲೆ ಬಾಬಣ್ಣ ದಾದ ವಿಷಯ ದಾದ. ವಿಷಯ ಗಂಭೀರ ಆಗ್ತದೆ ಅದು ಪಕ್ಕ ಮಾತಾಡಿದ ಮನ ಅಣ್ಣ ಹೊರಗಿದೆ ಬಲೆ ಅಣ್ಣ ಹೊರಗಿದೆ ಬಲೆ ಕುಳ್ಳೆ ಮಾಡಿ ಈ ವಿಷಯ ಪಾನ ಪಾನದ ಕುಳ್ಳೆ ಬೇಜಾರಾಗುದಿಲ್ಲ ಅಣ್ಣ ಸಾದು ವಿಷಯ ದಾದ ಬಂದು ವಿಷಯ ಗಂಭೀರ ಆತನ ಹಾ ಬಂದು ಇರು ಕುಳ್ಳೆ ಮಾರ ಇರು ಮಾಡಲಿಲ್ಲ ಇರು ಕುಳ್ಳಕ್ಕೆ ಹಾ ಬಾಬಣ್ಣ ದು ಲೇ ಆರೋಗ್ಯ ದಾದನ ಪಾಂಡಿಯರು ಪೊಲಿ ಪೊಲಿ ಪಲ್ಲಿ ಪಲ್ಲೆ ಮಾರ್ರೆ ಅವು ಹತ್ತು ದಿವಸ ಪಲ್ಲಿ ಅಂದೆ ಬಾಬಣ್ಣ ಹಾ ದಾದಾ ವಿಷದಾದ ಬಂಡೊಂದು ಆಂಬೆ ದಾದ ವಿಷಯ ಅಣ್ಣ ಗಿರಿಧರ ಹೊಡೈತಿ ಗಿರಿಧರೆ ಆ ಬರ ಮುಗಿದ ನಾಡಿಯ ಆ ಗಿರಿಧರ ಬರ ಮುಗಿದ ನಮ್ಮ ಕೊಯ್ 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 ಪಲ್ಲೆ ಮಾರ್ರೆ ಎಲ್ಲ ಒಂದು ಒಂದು ಅಣ್ಣ ಒಂದು ದಿನಕರಿ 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 ಏರಿಯಾ ಅತತ್ತೆ ದಿನಕರಿ ಬಂದ್ಕೊಂಡು ನಿಮ್ಮ ಗೇರಿಗೆ ಬೋಡ ದಾಯೆ ಅಮ್ಮಲ್ಪ ಸುಮಾರು ಕರ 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 ಆತು ಎನ್ನದ ಒಂದು ಬಂದ್ ಮಾರ ಎನ್ನದ ಒಂದು ಎನ್ನದ ಒಂದು ದಾದ ವಿಷಯ ದಾದಮ್ಮ ಅಣ್ಣ ಇದೇ ಗೊತ್ತಿಲ್ಲ ಗೊತ್ತು ಜನ ನಿಂಗೆ ಗೊತ್ತುಜಿ ಆಡ ಎಂಕ್ ಗೊತ್ತಿತ್ತಿನ ವಿಷಯವನ್ನು ಇದೇ ಗೊತ್ತು ಮಾಡ್ತೀನಿ ಹೇಳಿದ ಬುಕ್ಕ ನಿಕ್ಕೆಂಚ ಗೊತ್ತಲ್ಲ ಅರೆ ಗೊತ್ತಂಜೆ ಅರೆ ಗೊತ್ತ ಅರೆ ಗೊತ್ತ ನೀರು ಬನ್ನಿ ಬಾಕಿ ನೀರು ಬನ್ನಿ ನಿನ್ನ ಓವರ್ ಆಕ್ಟಿವಿಟಿ ಗೊತ್ತಾವಲ್ಲ ಗೊತ್ತಾವ ಮಾರ ನೀರು ಬನ್ನಿ ಒಂದು ನಾಲ್ಕು ಜನ ನಮ್ಮ ಗಿರಿಧರಲ್ಲತ ಅಯ್ಯೇ ಮದ್ವೆ ಆಗಿ ಅಂದೆ ವಾಸೆಚ್ಚ ಮಾರ ಸೀದ ಬೋದು ಬಣ್ಣ ಮಾರ ಜನ ತಿಗ್ಗಲೆ ಪೂಜೆ ಅಲ್ಲ ಹೆಚ್ಚು ಕಮ್ಮಿ ಅವನು ಮಾರಿ ಪತ್ತನ ಕೆರುವೆ ಪೊನ್ನೇರಿಗೆ ಪೊಣ್ಣು ಅಂತ ಬಣ್ಣ ಇಯ್ಯ ಬಣ್ಣ ಪೊನ್ನಿಗೆ ಏರದು ಗೊತ್ತು ಜನ ಅವಳು ಅಂಗಾಡ್ದವಳು ಅಣ್ಣಿ ಪಾಪ ಇಲ್ಲ ನೋಡ್ತಿ ಮೆತ್ತುಲ್ಲ ಅಲ್ಲ ಮದ್ನೆ ಮಂತು ಕೊರಡು ಬಂದ್ಪುನ ನೆನಪಿಚ್ಚಂದೆ ಪಾಪ ನೆಕ್ ಮಾತು ಸರಿಗೆ ತಕ್ಕನಿ ಈರು ಅತ್ ಆ ಇಂಚು ಮಾತ ಮತ್ತ ಮತ್ತಿಡ ಎಲ್ಲೆಂಗ್ಲು ಸಾಧಿ ನಡಪ ನೆಂಚ ಪಪ್ಪ ಆಯ್ತು ತಿಕ್ಕದಿನ ಪೊಣ್ಣಡಲ ಎಂಚಿನಲ್ಲ ಅದು ಆಯ್ತು ಪೊಣ್ಣು ಕೊಡ್ತಿನ ಅಪ್ಪಮ್ಮಗಳ ಕಣ್ಣು ತೋ ಜಾಂದು ಈರ್ದ ಮನೆ ಪೂಜಾರ ಈರ್ದ ಮನೆ ಪೂಜಾರ ಓ ಆಯ್ ಮಾತಿನ ಮಾತ ಸರಿ ಬಂದ ಯಾ ದಾದ ಮಲ್ಪುಡು ಮಾಡುದಿಲ್ಲ ಆ ಇಲ್ಲಾಂದ್ರೆ ಬಿದೆ ಮಾಡ ಅದು ಸಂಬಂಧದ ಕರ್ತು ಬಿಡೋಣ ಎಲ್ಲ ಜೋಕ್ಲು ಎಂಚ ಸಾಂಗ್ ಕೊಡ ಅಂಚನ ಸಾಂಗ್ ಬೈದೆ ಆಯ್ತು ಇಂಚಿನ ಬುದ್ಧಿ ನಮ್ಮನ್ನು ಗೊತ್ತಿಜಾಣಿಯಾ ಗೊತ್ತಿಜಾಣ ಇಂಕ್ ನಿನ್ನೊಳುಮೆಯನಗಿರಲಿ ತಂದೆ ಬಪ್ಪ ವಿಷಯ ಸಂಗತಿಲೇನು ಮತ್ತೆ ಏನು ಬೇತೆ ಬೇತಿನಿ ಬುಡ್ಪಾದು ಬುಡ್ಪಾದು ಪಣಪಿನ ಅಗತ್ಯ ಜಿಂದೋ ಜೋಡು ದಯಪಂಡೆ ಎನ್ನ ವಿಷಯ ನಿಕ್ಕು ತುಂಬೆ ಫೇಸ್ಬುಕ್ ವಾಟ್ಸಪ್ ಮತ್ತ ಬೋಡಿತಿನಾತ್ ಶೇರ್ ಅದು ಪೆರ್ಲ ಯಾವ ಅಂಜಾದು ಪುಣ ಏನು ಡೈರೆಕ್ಟ್ ವಿಷಯಕ್ಕೂ ಬರ್ಪೆ ಯಾ ಏ ಇದೇ ಮರ ಅವಳು ಒಡ್ತಿ ಅಂತು ಅಂದ ಯಾನು ಗಂಗಾಸರ ಪರ್ದೂಪಿನ ಟೈಮುಡು ಎನ್ನ ಇಲ್ಲಲ್ಲಿ ಯಾನು ಎಂಚಿನ ಮಂಡಲ ನಡಪುಂಡು ಓಡಿ ಓಡಿಸಿ ಬಲ್ಲ ಯಾನುಲ್ಲೆ ಧೈರ್ಯೋಡು ಬಲ್ಲ ಒಳ್ಳೆ ಒಂದು ಪಪ್ಪ ಯಾನಾಲೇನೆ ಏನ್ ಧೈರ್ಯ ಬರ್ತೀನಿ ಮನಿಕ್ ಏಂತ ಧೈರ್ಯ ಬರ್ತೀನಿಯಾ ಗುರ್ತ ಅರ್ಥದ ಒಂಜಿ ಪುಣ್ಯದ ತೊಂಬತ್ತ ಏನ್ ಧೈರ್ಯ ಬರ್ತೀನಿ ಅಂಜಾತ್ ಅಂಜಾತ್ ಪಪ್ಪ ಅಕ್ಕಲು ಬಜಿ ಪಾಪದಗ್ಲಿಯೇ ಪಪ್ಪ ಬೊಕ್ಕ ಅಲ್ಲಿ ಏರ್ಲ ದಿಕ್ಕಿಜ್ಜಿ ಪಾಪ ಆರ ದಿಕ್ಕಿಜ್ಜ ನಿಕ್ಕದ ನಡಿಯಾ ಆ ಇಲ್ಲದಕ್ಕಲ ಮಿತ್ತ ನಿಕ್ಕ ಕಲಿಕರಿಚಿಗೆ ಏರು ಒಂಜಿ ಪೊಣ್ಣದ ಮಿತ್ತ ಕಲಿಕರ ತೋಜಾರೆ ಆ ಲಿಕ್ಕ ದಾದಾವಡು ದಾದಾವಡು ಮನಿಕ ಹಾಗೆ ಹೇಳ್ತು ಬಂದ ರಾತಿ ನಿನನೇ ಎಂಕುಲ್ ಸಾಂಕೊಡು ನನ್ನ ಅಲೆನೇ ಸಾಂಕು ನೀ ಏತು ವರ್ಷ ಅಂಡ್ಯ ಏತು ವರ್ಷ ನೀ ಪರ್ಪುನ ಆ ಪರ್ಪುನ ಕಾಸು ತೀತುನ ನ ಇಂಚಿನಂಜಿ ಸ್ವಂತ ಇಲ್ಲು ಕಟ್ಟದಲ್ಲಿ ಅಂದ ಮಾರ್ರೆ ಯಾನು ಗಂಗಾಸರ ಪರ್ಪಿನ ಕಾಸನ್ನು ದೆತ್ತೀತುನ ಇಂಚಿತ್ತಿನ ಒಂಜಿ ಸ್ವಂತ ಇಲ್ಲು ಕಟ್ಟದೊಲ್ಲಿ ಸಮ ಅಂಡ ಈ ಗಂಗಾಸರ ಪರ್ಪು ಜತ್ತ ಈ ಕಟ್ಟದಿನ ಇಲ್ಲು ಉಂಡು ತೋಜಾಗೆ ನಾ ಅವು ನಂಗೆ ಕುಟೋರಿಯಾಗ ಬುದ್ಧಿ ಮಾತಾರ ಮಾತ ಮೈಕೋಡು ಮಾತ ಪಣಿಯರೆ ಸುಲಭ ಮಾರ ಇನ್ನು ನಿಜ ಜೀವನ ಅನುಷ್ಠಾನ ಮಲ್ಪರೆ ಬಂಗೊಂಡವ ಗೊತ್ತಾಗ ಮಾತ ದೇವೋ ಓ ಈ ಅಲ್ಲೇ ಲೆತ್ತೊಂಬಂದಾಗ ಏನ್ ಕಡೆ ಎರಡಲ್ಲ ಕೇಂದನ ಅದು ನಿಕ್ಲ ಏರ್ನಲ್ಲ ಕೇಂಡ ನಿಕ್ಲಲೆ ಲೆತ್ತೊಂದು ಬರಿ ಏರೆ ಬಿಡ್ಪಾರ ಏನ್ಕ ಮೊಲ್ಲ ಮಿತ್ತ ಉರಣಿ ಡೌಟ್ ಇತ್ತು ಅದೇ ಓ ನಿಕ್ಕ ಪೋದು ಪೋದು ತಿಕಿನಿ ಕುರ್ಚಲೇನಾ ಸಮ ಲೋಕೋನೆ ಬನ್ಪುಂಡುಗೆ ಬೊಕ್ಕೆನ್ನ ತಂಗಡಿ ಈ ಪನ್ಪಿನ ಮಲ್ಲ ಇದಾನೆ ಬೊಕ್ಕ ಒಂಜಿ ನಿನ್ನಂಚಿನ ಬಾಯಿ ಬರಂದಿ ನಿಕ್ ಕುರ್ಚಿಲ ತಂದ ಬೇತೇರ್ ತಿಕ್ಕುವೆ ಪಪ್ಪ ಆ ನೀರು ಮೊಲ್ಲ ಬಗ್ಗೆ ಕನಿಕರ ತೋಜೈನಿ ಇತ್ತೆ ಗೊತ್ತಾಂಡೆ ದಾಲ ಗೊತ್ತಿ ಜನಕ ಮಲ್ಪುನಗ್ಲೇನೆ ನಮ್ಮ ಸುರೂಟ ಜಾಗೃತೆ ಮಲ್ಪಡಾಯಿನಿ ಮುಂದಾಲದಿ ದಾಯ್ತದಿ ದಾಯ್ತದಿ ಇಲ್ಲಾಡಿ ಏರ್ಲ ಕೇನಾಗ್ಲಿಜ್ಜರ್ ಬಂದು ಒರಿಯ ಕೊರಿಯ ಸೇರ್ದು ಗಿರಿಧರ ನಮಿತ್ತ ದೂರ್ ಪಾಡೊಂದುಲ್ಲರತ್ತ ಅಂಚಿತಿ ತಪ್ಪು ಗಿರಿಧರ ದಾಯ್ತ ಮಲ್ತೆ ಬಾಯಿ ಬರ ಒಂಜಿ ಪೊಣ್ಣ ನಿಲ್ಲಗ್ಲತ್ತ ಮತ್ತೆ ಆಯ್ತ ದಾಯ್ತಣ್ಣಿ ಅಣ್ಣ ತಪ್ಪು ದಯಣ್ಣ ನೆಕ್ಕದಾಲ ಊರ್ದಕ್ಕಲ್ ತೆಲಿಪಾಯರಿಯ ಗಿರಿದರೆ ಬಾಯಿ ಬರದ ಒಂಜಿ ಪೊಣ್ಣಗ ನಿಲೆ ಕೊರಿಯತ್ತ ಬಂದು ಪುಗರ್ವೇರು ದಮೆ ಸುಬಕರ ಇದಾಯ್ತ ಬಂಡ ಗಿರಿಧರಡ ಕಾಸಿಜ್ಜಿ ಆಯ್ಡ ಕಾಸಿಜ್ಜಿನ ದಾಯ್ತಾಂಡ ಮೇ ಆಯ್ಡ ಮನಸ್ಸುಂಡು ಅವು ಯಾವು ನಮೆ ಗಿರಿಧರ ಮಾಮಿ ಈರೇ ಹಬ್ಬ ಇದ್ದೀನಿ ಯಾನ್ ಇತ್ತ ಬತ್ತನೆ ನಮೆ ಎಂಜಿ ಬಾಯಿ ಬರಂದಿನ ಪೊಣ್ಣ ನಿಲ್ಲಗ್ಲ ತಂಬ ಇದ ಬಂದು ಊರ್ ದಕ್ಕಲು ಒಂಜೊಂಜಿ ಲೆಕ್ಕ ಪಾತಿರುವೇರು ಈ ಒವೆಲ್ಲ ಕೆವಿಗೆ ತನೊಚ್ಚಿ ಯಾನ್ ನಿನ್ನ ಮಾಮಿ ಪನೊಂದಿಲ್ಲೆ ಈ ಆ ಪೊಣ್ಣಲ್ಲೇ ತಂದು ಲೈಪೋಗೆ ಪಾತಿರೆ ಬಲಿ ಮಾಮಿ ಈರ್ನೊಂಜಿ ಆಶೀರ್ವಾದ ಇತ್ತು ನಿಂಗೆ ಧೈರ್ಯ ಬಲ ದೇವೇರ್ಲಿರು ಬಲ ಗುಲಾಬಿ ದಾದ ಬೇಡ ಮಂತದಿ ಉಲಗ ಕರ್ಕೊಂಡಾಗ್ಲೇನು ಅಣ್ಣ ದಾಯ್ತೆ ಅಣ್ಣ ಇಲ್ಲೊಂಜಿ ಜೋಕುಲ ಕದಾಯ್ತ ಆತೇರ್ನಿ ಅಕ್ಕೆ ಅಣ್ಣ ಗಿರಿದರೆ ಪರ್ಪಿನ ಬೊಡಡು ಅಯ್ಯನಿ ನಳಮನೆ ಆಡು ಬಂದು ನಿಕ್ಕ ಆಸೆ ಜಯ ದಿನಾಲ ನಾಲ್ಕು ನೆರ್ಲಕ್ಕ ನೆರೊಂದಿತ್ತ ಹಾಕೊಂದಿತ್ತ ಗಿರಿದರೆ ಪರ್ಪಿನ ಬುಡಿಯನ ಇಜ್ಜಿ ನಾನು ಆ ಪೊಣ್ಣು ಬೈದಲತ್ತ ಆಲಯನ ಸರಿ ಮಲ್ಪೋಲ್ ಮಾಮಿ ಈಗ ದಾದ ಪಾತಿರಂಗುಲರಿ ದಾಯ್ತದಿ ಬೊಡದಿನ ಪಾತೆರ ಕೇನನ್ನ ಕಂಡನಿ ಲೋಕೊಡುಲೇನದಿ ಅಲ್ಲಿಗೆ ಬಾಯಿ ಬತ್ತಿ ದಾಯ್ತಾಂಡು ಅಲ್ಲ ಅಲ್ಲ ಭಾಷೆಡ್ ಪನ್ಪಿನೇನ್ ಕೇಂದು ಎಲ್ಲಿ ನಮ್ಮ ಗಿರಿದರೆ ಪರ್ಪಿನ ಬುಡಿಯಂದಾಂಡ ನಂಗೆ ಎಡ್ಡೆನೆ ಅತ್ತ ಅಣ್ಣ ಪನಿತ ಆಲೋಚನೆ ಮಲ್ಪುಗೆ.